ನಮಸ್ಕಾರ ಯಾನ ದೀಕ್ಷಾ ಬಂಗೇರ. ಸೊ ಅಷ್ಟಮಿ ಬರೋನುಂಡು. ಸೊ ಅಷ್ಟಮಿಗೆ ನನಗೆ ಗೊತ್ತುನತ್ತ ನಮ್ಮ ರೆಡಿ ಆದಿಪ್ಪುವ ಕರದ ರಿಪೇರಿಗೆ. ಸೊ ಅಷ್ಟಮಿ ಬೊಕ ಚೌತಿ ಪಂಡಾಗ ನಮಗೆ ಕೊಂಚ ಬಾರಿ ಖುಷಿ ಇದೆ ಪಂಡ ಅಪ್ಪಗ ಇಪ್ಪುನಾತ್ ಸೆಲೆಬ್ರೇಷನ್ ಮೋಡ್ ಬೇತೆ ಒಯ್ಟಲ ಇಪ್ಪುಜಿ ಟ್ಯಾಬ್ಲೋ ಅವಡು ಬೇತೆ ಬೇತೆ ಟೈಪ್ಡ್ ಗೇಮ್ ಕಂಡಕ್ಟ್ ನಮ್ಮ ಊರೋಡೆ ಒಂಜಿ ಈತು ಜನ ಸೇರ್ಪದು ಒಂಜಿ ಅಷ್ಟಮಿದ ಗೊಬ್ಬು ಮನ್ಬು ಅಲ್ಪ ಪೋಪ ಅಲ್ಪ ಒಂಜಿ ಈತು ಗೇಮ್ ಗೊಬ್ಬುವ ಅಪ್ಪಗ ಕರ ದರಿಪ್ನ ಅವಡು ದ್ಯಾಗ ಏನು ಕರತ ಬಗ್ಗೆ ಪನೊಂದುಲ್ಲೆ ಬಂಡ ಕರನ ದರಿಪೆರೆ ಸುಲಭ. ಸೊ ಅವೇನು ಮಲ್ಪೆರೆಗೆ ಏತು ಬಂಗೊಂಡು ಸೊ ಐಕ್ ಕಾಂಡೆರ್ದು ಬಯ್ಯ ಮುಟ್ಟ ಏತ್ ಬಂಗ ಬರ್ಪೇರು ಐತ ಬಗ್ಗೆ ನಮ್ಮ ಈ ಕಾರ್ಯಕ್ರಮದ ತೆರೆಯರಲ್ಲ. ಸೊ ನಮ್ಮ ಏನಿತ್ತ ಕಾರ್ಯಕ್ರಮನೇ ಕುಂಬಾರನ ಬದುಕು ಬವಣೆ. V4 ನ್ಯೂಸ್ ದ ಸಮಸ್ತ ವೀಕ್ಷಕರಿಗ್ಲ ಅಷ್ಟಮಿ ಪರ್ಬದ ಎಡ್ಡೆಪ್ಪುಲು. ಸೊ ನಮ್ಮ ಅಷ್ಟಮಿ ಪಂದಾಗ ನಮಕ್ ಒಬ್ವಿಯಸ್ಲಿ ನೆನಪಾಪುನಿ ಕರತ್ತನಿ ನೀ ಐತ ಬಗ್ಗೆನೇ ಎಂಕುಲ್ನಿಕ್ಲೆಗಿನಿ ವಿವರ ಕೊರ್ರೆಗುಲ್ಲ ಇನಿ ನಮ್ಮೊಟ್ಟಿಗೂ ನೆತ್ತ ಸಂಪೂರ್ಣವಾದ ವಿವರವನ್ನು ಕೊರಿಯರೆ ಮನೋಜುಲಿರು ಸರ್ ಕಾರ್ಯಕ್ರಮದ ಸ್ವಾಗತ. ನಮಸ್ತೆ. ಈ ರೀತಿ ಮಡಕೆ ಮಂತೊಂದುಲ್ಲರೆ ನಮಕ್ ಶುರು ಕಾದಿತ್ತೆ ನಮ್ಮ ಜನಕ್ಲೆಗ್ ಮಡಕೆ ಮಣ್ಣು ಒಂಜಿ ಸಂಪೂರ್ಣ ಐತ ವಿಧಾನ ಎಂಚುಂಡು ಪಂದೆ ನಮ್ಮ ಫಸ್ಟ್ ನಮ್ಮ ಹೋದು ಗಂಡೋಡು ಮಣ್ಣು ಪತೊಂಬರೋಡು ಮಣ್ಣು ಒಂಜಿ 5 ಫೀಟ್ ಡೀಪ್ ಉಡ್ದು పొలంలో ಹಿಡ್ದು 5 ಫೀಟ್ ಡೀಪ್ ಆದಿತ್ತ ಮಣ್ಣು ನಮ್ಮ ಮಣ್ಣು ಕರಕ್ ಹಾಕಿನ ಮಣ್ಣು ಅವೇನು ನಮ್ಮ ಪತೊಂಬತ್ತದು ಅವೇನು ಒಂಜಿ ಗುರಿಕ ಪಾಡ್ದು ಅವಕ್ಕೆ ನೀರ್ ಪಾಡ್ದು ಅದಕ್ಕೆ ಒಂಜಿ 5 ದಿನ ಬಿಡೋಡು ಅವು 5 ದಿನ ಬಿಡ್ದ ಮಿತ್ತಿ ದಿತ್ತು ಪಾಡ್ದು ಅಡ್ತಕ್ಕ ಒಂಜಿ ಪಾದೆ ಪಾಡ್ದು ಅಡ್ತಕ್ಕ ಅವೇನು ಸರಿ ಕೊಚ್ಚಿದು ಅಡ್ತಕ್ಕ ಗುದ್ದೋಡು ಐಕ್ ಈತಿಂದೆ ಒಂಜಿ పొయ్య పాడు ನಮ್ಮ ಕರ ತೂಕು ಬುರ ಪಾಡ್ನುಂದಂಗ ಕಜ್ಜಿಪ್ಪು ಬುರ ಮಲ್ಪುಂದಂಗ ಅದಕ್ಕೆ పొయ్య ಪಾಡೋಡು ಕಜ್ಜಿಪ್ಪು ಮಲ್ಪುಜಿ ಅತ್ತನ ಶೋ ಐಟಮ್ ಮಲ್ಪೊಡುಂದಂಗ ಆ ಮಣ್ಣು ಹಿಡಿತಿನ పొయ్ಯನ್ ದೆಪ್ಪೋಡು ರಡ್ಡು ವಿಧಾನ పొయ్ಯನ್ ದೆತ್ತುದು ಅವು ನೈಸ್ ಬರೋಡು ಅದಕ್ಕೋಸ್ಕರ ಆ పొయ్ಯನ್ ದೆತ್ತು ಮಲ್ಪುನು ಒಂಜಕ್ಕೆ పొయ్ಯ ಪಾಡು ಕರ ಬಿಸಲಿಗೆ ಪೂರ పొయ్ಯ ಪಾಡೋಡು ಈ ಶೋ ಐಟಮ್ ಪೂರ పొయ్ಯ ದೆಪ್ಪೋಡು ನೈಸ್ ಬರೋಡು ಆಯ್ತು ಅವೇನು ಆಯ್ತ ಕಲ್ಲು ಬುರ ದೆಪ್ಪೋಡು ಆಯ್ತ ನಮ್ಮ ಪುಲಿ ಬರ ದಿಯೋಡೆ ದೀದ ಕೊಂಚ ಉಂಡೆ ಬುರ ಮಲ್ತು ಒಂಜಿ ಒಂಜಿ ರಡ್ಡು ದಿನ ದಿಯೋಡು ಇತ್ತೆ ಒಂಜಿ ಇತ್ತೆ ಈ ಕರ ಮನ್ಪುಡಂಡ 5 ದಿನ ಮಣ್ಣಾದ ಮಲ್ತು ದಿಯೋಡು ಪುಲಿ ಬರೋಡು ಈಜಿಗ ಅವು ಪುಲಿ ಬತ್ತಿ ಅಂಟು ಬರ್ಪುಜಿ ಅಂಚ ಅಂಚ ಮತ್ತೆ ಬಕ ಲಾಸ್ಟ್ ಗೊಂಜಿ ಶೇಪ್ ಕನ್ಪು
ತಗೋರಿನ ಮನ್ಪ ಇತ್ತ ಒಂಜಿ ಮಿಷಿನ್ ಒಯ್ದು ದುಂಬು ಅದು ತಿರ್ಗಾರ ಸುಲಭ ಇತ್ತದ ಸುಲಭ ಒಂಜಿ ಜನನೇ ಬರ್ಚದ ಸೊ ಈ ರೀತಿ ಒಂಜಿಂದ ಮಾಡ್ಬಿಡ ಐನ್ ಐಕ್ ಬೋಡ ಐದಕ್ಕ ಒಂದೇನು ಕಲ್ಲದಿದ್ದು ಒಂಜಿ ಪೊಲಿದಿದ್ದು ಪೊಲಿಪುಣು ಅನ್ಪಿನ್ ದುಂಬು ಪೊಲಿಪೋಡು ಪೊಲಿತ ಬಕ್ಕ ಐಕ ಕಜಕ ಬಾಡೋಡು ಕಜಕ ತೊಲಿ ಪೂಜೋಡು ತೊಲಿ ಪೂಜಿದ ಬಕ್ಕ ದುಮ್ಮುಡು ದಿಯೋಡು ದುಮ್ಮುಡು ಫಸ್ಟ್ ಒಂದು ಬ್ಲಾಕ್ ಅಪ್ಪುಂಡು ಇಂತೆ ವೈಟ್ ಆವಡು ವೈಟ್ ಆಯ ಬಕ್ಕ ನಮ್ಮ ಆವೆ ಪಾಡು ಮನ್ಪ ಆವೆ ಪಾಡ್ನ ಮನ್ಪಿನಕ್ಕೆ ತೂ ಪಾಡು ಇತ್ತೆ ಬಂದ ಆವೆ ಪಾಡ್ನ ಮಣ್ಣ ಏರೆಗಳು ಗೊತ್ತು ಪಾಡು ಬೇಯ್ಪಾವಡು ಒಂದು ಮಣ್ಣು ತೂಟು ಬೇಯ್ಪಾವಡು ಒಂದು ಆ ತೂಟು ಬೇಯ್ಪಾಡ್ನಾಗ ಕೆಂಪಾಪು ಕಲರ್ ಕೆಂಪು ನಮ್ಮೈತೆ ತೂಪತಿ ಮಾಡಕ್ಕೆ ಅವು ಕಲರ್ ಪೂಜನೆ ಅವು ನ್ಯಾಚುರಲ್ ತೂಟು ಅನ್ನ ಮಾತ್ರ ಅವು ಕೆಂಪಾಗಿ ಒಂದು ನೆಕ್ಕಿತೆ ಇಂಚ ಪಜ್ಜಿ ಆಯ್ಕೆ ಒಂಜಿ ಬೊಟ್ಟ ನೀರು ಬೂರ್ನಲ ಅಪ್ಪು ಬೇಯ್ತಾ ಇರ್ಬೇಕ ಒಂದು ವರ ಪೋನ್ನಲ ಪುಡನ್ನಲ ನಮಕ್ ಕೂಡ ಮಲ್ಪರ ಬೇಯ್ತಾ ಇರ್ಬೇಕ ಯೂಸ್ ಮಲ್ಪರ ಅವು ದಕ್ಕೋಡಿ ದಾದನ ಕ್ರ್ಯಾಕ್ ಅಂಡ ಹೊಟ್ಟೆ ಅಂಡ ಅವು ದಕ್ಕೋಡಿ ಒಂದು ಪಜ್ಜಿಡು ಅಂಡ ಕೂಡ ರೀಮೆಂಟ್ ಮಾಡ್ತದೆ ಮಲ್ಪರ ಕೆಲಸ ಬರೋ ವೇಸ್ಟ್ ದಿನ ಮಲ್ತಿನ ಕೆಲಸ 5 ದಿನ ಕಾಲಿ ಮಣ್ಣಿಗೆ ಆಯ್ತು ಮೂಜಿ ದಿನ ಮೂರು ಮಾಡ್ಬೋದು ಅದಕ್ಕೆ ಆ ನುಂಗದು ಮಲ್ತದು ಪೂರ ಮಲ್ತದ ಬೇಯ್ಪದು ಅನ್ನಗ ಪೋಣ್ಣ ದಕ್ಕೋಡಿ ಬಂಗಾಪ ಮಸ್ತ್ ಬಂಗಾಪ ಲೈಫ್ ಇದೆ ಬಸವಣ್ಣ ಲೈಫ್ ಬಾರಿ ಬಂಗ ಮರಿಯಲ್ಲ ವರ್ಷದಿಂದ ಮಂತೊಂದಿಲ್ಲ ಎಂಕಲ್ನ ಒಂದು ಅಜ್ಜರ್ನ ಬಗ್ಗೆ ಅಮ್ಮೇರು ಮಾಡ್ತೀವಿ ಅಮ್ಮೇರು ಮಾಡ್ತೀವಕ್ಕೈತೆ ಅಮ್ಮೇರು ತಿರ್ಬೇಕ ಯಾನು ಕಲ್ತೀನಿ ಯಾನ ಬೇಲೆ ಇತ್ತೆ ಯಾನು ವೆಲ್ಡಿಂಗ್ ಒಂದು ಅಂತಂದೆ ಕೆಂಡಸ್ಟ್ರಿ ಇರುತ್ತೆ ಎಂಸಿಎಫ್ ಇರುತ್ತೆ ಬೇಲೆ ಇರುತ್ತೆ ಇಂಟ್ರೆಸ್ಟ್ ಬರ್ತೀನಿ ಪಪ್ಪ ಪಪ್ಪ ಮಲ್ತೊಂದಿತ್ತೇರಿ ಆಯ್ತು ಪಪ್ಪನ ಸಾಲ ಓದ್ತೀನಿ ಮೊಕ್ಕ ದಾದ ಬೇಲೆ ಅಜ್ಜಿ ಎಂಕ್ಲೆ ಒಂಜಿ ಯಾನೊಂಜಿ ಕೊಲ್ಲಿಯದ ರಮಾನಂದ ಸ್ವಾಮಿ ಓದಿತ್ತೆ 6 ಬಂಡೇರು ಬೇಲೆ ಅಜ್ಜಿ ಬನ್ನಿಕ್ಕೆ 6 ಬಂಡೇರು ನಿನ್ನ ಕೈತೆ ಬೇಲೆ ಉಂಡು ನೀಕು ಕರ ಮಲ್ಪುಲಿ ಆತ ಬಂಡೇರು ಆಯ್ಕೆ ಆ ಬಂಡೆ ಇಜ್ಜಿ ಎಂಗ್ ಕರ ಮಲ್ಪಲೆ ಬರ್ಪೂಜಿ ಬಂಡೆ ಆಯ್ಕೆ 6 ಬಂಡೇರು ಇಜ್ಜಿ ಪ್ರಸಾದ ಪತಂಪೋದು ಈ ನಿನ್ನ ತಗೋಡಿ ಹಿಡ್ಕೊಂಡು ನೀಕು ಬರ್ಪುನ್ ಕರ ಅಂಚೆ ಬತ್ತ ಕರ ಮಲ್ಪಲೆ ಕುಲಿ ಬತ್ತು ನಿಂಗೆ
ಅಲ್ತಿರ್ದು ಅಲ್ತುವಾಗ ಕಂಟಿನ್ಯೂಸ್ ಕರತ್ತಾನೆ ಕರೆಕ್ಟ್ ಎಂಕ್ ಯಾನೆ ಬೆನ್ಪಿ ಓದಿಯೆ ನಮ್ಮ ಬೆನ್ಪಿ ಅವಾಗ ಒಂತೆ ಒಟ್ಟಿಗೆ ವಾ ಸೀಸನ್ ಜಾಸ್ತಿ ಮೂವಿಂಗ್ ಆಪಿನಿ ಕರ ಅತನ ಬಿಸಲೆ ವಾ ಸೀಸನ್ ಒಂಜಿನೇದಾದ ಅಷ್ಟಮಿ ಜಾಸ್ತಿ ಜಾಸ್ತಿ ಅಷ್ಟಮಿಗೆ ದರ್ಪರೆ ಬೊಕ್ಕೊಂಜಿ ಏಪ್ರಿಲ್ ಮೇಟು ಬೂತೊಲೆಗೆ ಬೂತೊಲೆಗೆ ಒಂಜಿ ಸೇರಿದ ಕರ ಒಂಜಿಗೆ ಕೋರ್ದ ಬಿಸಲೆ ಒಂಜಿ ಕೈ ಒಂದು ಈ ಬೂತೊಲೆಗ್ ಕರ ಮಣ್ಣದನೇ ಆವಡು ಮಣ್ಣದನೇ ಆವಡು ಅಂಚ ಐಟ್ ಅವು ಒಂಜಿ ಅಪಗ ಒಂಜಿ ಸೀಸನ್ ಬೊಕ್ಕೊಂಜಿ ದೀಪಾವಳಿ ಅಪಗ ದೀಪಾವಳಿದ ತಿಪ್ಪಿಲ್ಲದ ಅಪಗ ಒಂಜಿ ತಿಪ್ಪಿಲ್ಲದ ಬಕ ಮಾಮೂಲು ನಮ್ಮ ಇಂಚ ನಾರ್ಮಲ್ ಡೇಸ್ ಮಾಮೂಲು ಬೊಕ್ಕೊಂಜಿ ಇಲ್ಲು ಕೆಲ್ಗ ಪೇರ್ದ ಪೇರುಡ್ಕರ್ ಕಂಪಲ್ಸರಿ ಏತೇ ಮಲ್ಲ ಇಲ್ಲು ಕಟ್ಟಾರು ಪೇರುಡ್ಕ ಮಣ್ಣದೆ ಬೊಕ್ಕೊಂಜಿ ಮರಣ ಹೋಗು ಮರಣ ಹೋಗು ತೂಕೋದಿಯರೆಲ್ಲ ತೂಕುಲ ನೀರುಗಳ ಮಣ್ಣದನೆ ಬೋಡು ಅವು ಬೇತೆ ಹೋಯ್ತು ಬಾಯ್ತ ಪೂರ ಮಲ್ತಿದ್ರು ಈ ನೆಕ್ ಇಲ್ಲೋ ಕೆಲವು ಸ್ಟೀಲ್ ನ ಮಲ್ದಿರು ಅಣ್ಣ ಮರಣಗೂ ಆಪುಜಿ ಮಣ್ಣದನೇ ಅವಡು ಇತ್ತಲ್ಲ ಟೋಟಲ್ ಐಟಮ್ಸ್ ತಂದೂರಿ ಮತ್ತಿನ ತೂರಿರುದು ತಿಪ್ಪಿಲೋಡು ಬತ್ತಿನ ತಂದೂರಿ ಬಟ್ಟಿಂದು ಅಂತೇಳಿ ಹೋಟೆಲ್ ಮಲಮಲ್ಲ ಬಟ್ಟಿ ಅವು ಅರ್ಜೆ ಮುಟ್ಟಲ್ಲ ನಮ್ಮ ಪೂರ ಎ ಟು ಝಡ್ ಬೊಕ ಎಂಜಿನ ಬೋರ್ಡ್ ಏರಿಯಾಗ ಅವು ನಮ್ಮ ತಯಾರು ಮಾಡ್ತುಕೋರು ಪಂಡ್ ನಾನು ಒಂಜಿ ಈತ ದಿನ ಬೋರ್ಡು ಅದು ದಿನ ನಮ್ಮ ಪಂಡದು ಮಾಡ್ತುಕೋರು ಪನ್ನಿನ ಪೂರ ತಿಕ್ಕೊಂಡು ಈ ಬಿಸಲೆ ಬತ್ತಿನ ಬಾವರೆ ರೊಟ್ಟಿದೋಡು ಗದ್ದವು ಕಿನ್ನಿ ಗದ್ದವು ಬತ್ತೀಸಲೆ ಪ್ರತಿ ಒಂಜಿ ಈ ಕೋರ್ದ ಮರ ಈ ರೊಟ್ಟಿದೋಡು ಬೊಕ್ಕ ಗಿಲಿ ತಗೂಡು ಇತ್ತ ಚೂರು ಲವ್ ಬರ್ಡ್ಸ್ ಒಂದ್ ಚೂರು ಜಾಸ್ತಿ ಇಲ್ಲಾರು ಪೂರ ಪಕ್ಕಿ ಅನ್ಕೊಂಡು ಮಣ್ಣು ಅವು ಐಕ ಅವು ಯಾವ ಲವ್ ಬರ್ಡ್ಸ್ ದುಮ್ಮು ಪೂರ
ಈ ಕರ ದೆತೊನ್ನಕ್ಲ ಜಾಸ್ತಿ ಇತ್ತಿರ್ ಮನ್ಪುನಕ್ಲ ಅಂಚನೆ ಇತ್ತಿರ್ ಬಟ್ ಇತ್ತೆ ಮನ್ಪುನಕ್ಲೆಲ್ಲ ಕಮ್ಮಿ ಕಮ್ಮಿ ಆತೇರು ಅವತ್ತ ಅಣ್ಣ ಬಗ್ಗೆ ಇತ್ತೆ ಮಲ್ಪುನಗೂ ಕಮ್ಮಿ ಆತೇರು ಇದು ದೊತೊನ್ನಕ್ಲು ಅಂತ ಜಾಸ್ತಿ ಆತ ಜಾಸ್ತಿ ಆತ ಯಾಪ ಅಂಡ ಈ ಕೊರೋನಾ ನೋಡುದು ಬೊಕ್ಕ ಅಂದ ಕೊರೋನಾ ನೋಡುದು ಬೊಕ್ಕ ಒಂದು ನೆಕ್ಕೆ ಮಣ್ಣದಲ್ಲಿ ಮಣ್ಣದಕ್ಕೆ ಜಾಸ್ತಿ ಮಾಡ್ತೆ ಅವಾಗ ಇತ್ತೆ ಮಣ್ಣದ ದಿಕ್ಕು ಜಾಸ್ತಿ ಮಣ್ಣ ಕಮ್ಮಿ ಆತೆ ಜನ ಹೌದಾನೆ ಅದಿ ಪಂಚ ಸಡನ್ಲಿ ಆ ಚೇಂಜಸ್ ಬರ್ತೀನಿ ಕೊರೋನಾ ನೋಡು ಬತ್ತನತೆ ಅವಾಗ ಈ ಡಾಕ್ಟರ್ಗಳು ಅಂತ ಪಂಡೆ ಮಣ್ಣದಿಟ್ಟೆ ನೋಡು ಅಂಚೆ ಅಡಿಗೆ ಎಡ್ಡೆ ಅಲ್ಯೂಮಿನಿಯಂ ಸ್ಟೀಲ್ ಬರ್ತಿ ಒಂದು ಅಂಚೆ ಮಣ್ಣಿಗೆ ಹೆಚ್ಚಾದ ಮಣ್ಣಿಗೆ ಚೂರು ಬತ್ತೀರ ಬತ್ತೀರ ಇತ್ತೆ ನಮ್ಮ ಪಂಡ್ ಬರತ್ತೆ ಈ ಅಡಿಗೆ ಪುರ ಮನ್ಪುನಾಗ ಬಿಸಲೆಡ್ ಮಂತುಂಡ ಅವಿ ಕೊಂಚ ರುಚಿ ಅವು ಏತ್ ಡಿಫರೆನ್ಸ್ ಉಂಡು ನಮ್ಮ ಮಸ್ತ್ ಡಿಫರೆನ್ಸ್ ಉಂಟು ಮಸ್ತ್ ಡಿಫರೆನ್ಸ್ ಒಂಜಿ ಮೀನ್ದ ಕಜಿಪು ಮಲ್ತಂಡ ನಮ್ಮ ಅಲ್ಯೂಮಿನಿಯಂ ಮಲ್ತನ ಕಾಂಡೆ ಮಲ್ತನ ಬೈಯಾಗ ಅವು ಹಾಳಾವ ಬೆಚ್ಚ ಮಂತಿಜಿನ ಪೋಂಡೆ ಬೆಚ್ಚ ಮಲ್ತಂಡ ಒಂದ್ ತರ ಅವು ನೆತ್ತ ಅಂಚತ್ತು ನೆತ್ತ ಒಂದು ದಿನ ದಿನ ಟೇಸ್ಟ್ ಜಾಸ್ತಿ ಮಣ್ಣದ ಮಲ್ತನ ಟೇಸ್ಟ್ ಜಾಸ್ತಿ ನೀರಲ್ಲ ನೀರು ನಮ್ಮ ಸ್ಟೋರ್ ಮಂತಿ ನಾವು ಒಂಥರ ಆಟೋಮ್ಯಾಟಿಕ್ಲಿ ಕೋಲ್ಡ್ ಅವು ನೆತ್ತ ಮಣ್ಣದ ಗುಣನೇ ಮಣ್ಣು ಪೂರ ಒಯ್ಪುಂಡು ಈ ಅಲ್ಯೂಮಿನಿಯಂ ಪೂರ ಒಯ್ಪು ಒಂದು ಪೂರ ಮಣ್ಣು ಕೋಲ್ ಒಯ್ಪುಂಡು ಒಂಜಿ ವಾರ ಗೊರ ಐನು ಕೋಲ್ ಫಿಲ್ಟರ್ ಪೂರ ದೀದು ದೊಂಬು ಕೂಡ ದಿಯೋಡು ಕೂಡ ಅಂಚಿನ ಕೋಲ್ ಮಣ್ಣು ಆಯ್ತ ಉಂದೆ ಸ್ಮೆಲ್ಲೇ ಬೇತೆ ಮಣ್ಣದ ಸ್ಮೆಲ್ ಇತ್ತೆ ಈ ರೀತಿ ನೀನು ಸ್ಟಾರ್ಟ್ ಮನ್ಪುನಾಗ ಒವ್ವೇ ವೇಳೆ ಸ್ಟಾರ್ಟ್ ಮನ್ಮ ನಮಕ್ ಒಂಜಿ ಫ್ಯಾಮಿಲಿ ಪ್ರಾಬ್ಲಮ್ ಅತ್ತನ ಸಪೋರ್ಟ್ ಇಪ್ಪುಂಡು ಇರೆಗೆಂಚ ಇತ್ತಿನ ಸಪೋರ್ಟ್ ಆದಿತ್ತೆರ ಸಪೋರ್ಟ್ ಇತ್ತೇರಿ ದುಂಬುಲ ಎಂಕ ಅಮ್ಮ ಎನ್ನಮ್ಮ ಇತ್ತಲ ಎನ್ನಮ್ಮ ಬೆಲೆ ಮಂತಂದಲ್ಲಿ ಅಲ್ಪ ಮಲ್ತಂದಿತ್ತೆ ನಮ್ಮ ಬೊಕ್ಕ ಎನ್ನ ಮಾಮು ಒಂಜಿತ್ತೆ ಅಮ್ಮನ ಮಿಗ್ಗಿ ಆರೆಂಗ್ ಮಸ್ತ್ ಸಪೋರ್ಟ್ ಬೊಕ್ಕ ಪೂರ ಇಲ್ಲದ ಪೂರ ಮಾತೆಲ್ಲ ಎಂಕ್ ಮಲ್ಪುನ ಫಸ್ಟ್ ಸಪೋರ್ಟ್ ಮಾಡ್ತೀವಿ ದುಂಬುರ್ದ ಇತ್ತೆಗ್ ಮಡಕೆ ಮನ್ಪುನೆಟ್ ಏತ್ ಮಾಡರ್ನೈಸ್ ಬೈದಿನ ಮಸ್ತ್ ಬೈದು ದುಂಬುದ ಈ ಆವೇದ ಗುರಿ ಲಂಚನೆ ಬೇಪವನ ಗುರಿ ಅವು ಎಂಕಲ್ ನಾವು ಯಾನ್ ಸ್ಟಾರ್ಟಿಂಗ್ ಡೇ ಅವು ಐಡಿಯಾ ಮಲ್ತಿತ್ತೆ ಕೆಲವು ಮೂರನ್ ಬ್ಯಾಂಗ್ಳೂರ್ ಬತ್ತು ಅಂಚ ಮಲ್ಪ ಇಂಚ ಮಲ್ಪ ಫಂಡಿರ ಆಲ್ರೆಡಿ ಐತಿರಿ ಯಾವಂಡೆ ಸ್ಟಾರ್ಟಿಂಗ್ ಡೇ ರಾಡ್ ಪಾರ್ದು ದುಂಬು ಪೂರ ದಾದಾಜಿ ತಿತ್ತು ಪಾರ್ದು ಬೇಪಣ್ಣಗಾಯ್ತು ಮಸ್ತ್ ದರಿ ಒಂದಿತ್ತು ದಂಜಿ ಮನೆಯಲ್ಲಿ ದಂಜಿ ಪೂರ ಅವೇ ಸಿಸ್ಟಮ್ ಉಳ್ಳೇದು ಅಂದ ಎಂಕಲ್ ಪೂರ ಒಂಚೂರು ದರಿವನ ಒಂಚೂರು ಕಮ್ಮಿ ಒಂಚೂರು ಚೇಂಜಸ್ ಮತ್ತು ಒಂದಲ್ಲ ಎಂಕಲ್ ಅಮ್ಮಗ್ಲ ಇಂಚ ದುಂಬುರ್ದ ಇಂಟ್ರೆಸ್ಟ್ ಅಮ್ಮನ ಇಲ್ಲ ಲವ್ ಹೆಚ್ಚಿನ ಕರ ಅಮ್ಮ ಬತ್ತು ಬೊಗ್ಗುದಿಲ್ಲ ಕರತೆ ಇಲ್ಲ ಅವ ಸಂಬಂಧ ಈರಪ್ಪ ಕಂಡಿರೇ ಕಲ್ಪನೆ ಅಮ್ಮ ನೀರಿಗೆ ಸ್ಟಾರ್ಟಿಂಗ್ ಹಿಂಗ ಒಟ್ಟಿಗೆ ಯಾನು ದುಂಬುರ್ದ ಶಾಲೆ ಬಣ್ಣಗಲ್ಲ ಈ ಕರತ ಇಂಟ್ರೆಸ್ಟ್ ಇತ್ತು ನಿಂಗೆ ಮಲ್ತ ಒಂದಿತ್ತು ಪಪ್ಪ ಉಪ್ಪನಾಗಲ್ಲ
ಈ ಕಾರಾಪುರ ಮಲ್ತ ಒಂದು ಮಣ್ಣದೊಂಕು ಒಂದು ಪಪ್ಪನ ಅವೇ ಅಮ್ಮನೊಟ್ಟು ಕರ ಮಾರ ಹೋಂದಿತ್ತೆ ದುಮ್ಮು ತುಂಬ ಮಾರ ಒಂದಿತ್ತೀನಿ ದುಮ್ಮು ಇತ್ತೆ ಅಂಗಡಿ ಇತ್ತೆ ತುಂಬ ಒಂದು ಮಾರನ ಅಂಚಿನ ಇಜ್ಜಿ ದುಮ್ಮು ಇಲ್ಲಡಿ ತುಂಬ ಒಂದು ದುಮ್ಮೂರ ಒಂಜಿ ಬಿಸಲಿಗೆ 2 ರೂಪಾಯಿ 3 ರೂಪಾಯಿ 1 ರೂಪಾಯಿಗಳ ಕೊಟ್ಟ ಇತ್ತೆ ದುಮ್ಮದ 1 ರೂಪಾಯಿದ ಬಿಸಲ ಈತ 150 ರೂಪಾಯಿ ಅದೇ ದುಮ್ಮು 1 ರೂಪಾಯಿ ಎಂಕುಲು ಯಾನ್ನ ಮಾರ್ದೆ ಪಟ್ಟ ಅಂಚಿ ಪುರ ತುಂಬ ಒಂದು 1 ರೂಪಾಯಿ ಮಾರ್ದ ಅವಳ 1 ರೂಪಾಯಿ ಅಂದ್ರೆ ಎನ್ ಮನೆ ಕೊಡ್ತೀನಿ ನಾನೇ ಕೊಡ್ತೀನಿ ಓಕೆ ಇತ್ತೆ ಕೆಲವೊಂಜಿ ಬೇಲೆ ಮನ್ನ ಒಂಜಿ ಕ್ರಮ ಪೂರ ಇಪ್ಪುಂಡು ಅಂಚವಲ ನೆಕ್ಕಲದಲ್ಲ ಕ್ರಮ ಪೂರ ಉಂಡ ಅಂದ್ ಆವೆ ಪಾಡ್ನಾಗ ಒಂಜಿ ಕ್ರಮ ಒಂದು ಆವೆ ಪಾಡ್ನಾಗ ಎಂಕುಲು ಇತ್ತೆ ಕರ ಬೇಪೇರನಗ ಆಣಿದ ದಿನಕ್ಕೆ ಎಂಕುಲು ಆ ಏರಿಗೆ ಏರೆನ್ನ ಬರ್ರೆ ಬಿಟ್ಟು ಪೂಜೆ ಆ ತೂವರೆ ಏರೆನ್ನ ಬರ್ರೆ ತೂವರೆನ್ನ ಬಿಟ್ಟು ಪೂಜೆ ದಾಯ ತೂವರೆ ಬಿಟ್ಟು ಪೂಜೆ ಬಂಡ ಎಂಕುಲು ನಿಕುಲು ಬರ್ಪನ ಎಂಕುಲು ಅವೇನು ಗೂರು ಒಂದುಪ್ಪ ಆ ಪಜ್ಜಿ ಕಾರಣ ಅಪ್ಪ ಗೂರು ಒಂದುಪ್ಪನಾಗ ನಿಕುಲು ಬತ್ ಏರ್ಲ ಅವು ಬತ್ ಇಂಚ ತೂನಕ ಅವು ತರಾ ತೋಜುನ ಗೂರ್ನಾಗ ಇಂಚ ತೋಜುನ ಅಪ್ಪಾಗ ಅಪ್ಪ ನಿಕುಲು 100% ಕೇನುವಾರ ಅವು ಪುಡವುಜ ಅವು ಒಂಚಿ ದಿನ ಪುಡವುಜ ಒಂದು ಅಂಚೆ ದಿನ ಪುಡವುಜ ನಿಕುಲು ಕೇನುವಾರೆ ಅಪ್ಪಾಗ ದಾನ ಮಲ್ಪುರ ಅಪ್ಪ ಎಂಗ್ಲೆ ಮುಕ್ಳು ಬತ್ತು ಪುಡವನ್ ಅವು ಮೊನ್ನದಾನಿ ಪುಡಂಡ ಅವು ಎನ್ಕಲ್ಲ ಒಂದೆಟ್ಟು ಪುಡನ್ನ ಗೊತ್ತು ಅದು ನಿಕಲ್ಲ ಒಂದೆಟ್ಟು ಅನ್ನ ಪುಡನ ಗೊತ್ತು ಕೇಂದ್ರ ಅವೊಂಜಿ ಮನಸ್ಸು ಅದು ಒಂಜಿ ದಿನ ಆದಿತ್ತು ಎಂಕುಲು ಮೂಲ ತಂದೂರಿ ಎಂಕುಲು ಒರ್ಂಬ ತಂದೂರಿ ಇಂಚ ಲೈಂದಿದು ಅವು ತುನಗ ಒಂಜಿ ಜನ ಬತ್ತಿನ ಅದು ನನ್ನ ಆರು ಬತ್ತಿ ಕೇರ್ನಾಗ ನಿಂಚ ಲೈನ್ ಏತು ಪುಂಡು ತೋಜುನತ್ತ ಅಂಚ ದಿನ ಪುಡವು ಜಾವ್ ತಿತ್ತೂರ್ನಾಗ ಅದಕ್ಕೆ ವರ್ಮಲ ಪುಡದನ್ ವರ್ಮಲ ಅವು ಎಂಗಲ ಮಿಸ್ಟಿಗಳು ಬಿಡದಿ ಆಕ್ಚುಲಿ ಅವು ಪೊಯ್ಯ ಪಾಡ್ಯ ಕಮ್ಮಿ ಅದು ಬಿಡದಿ ಐಕ್ ಅವು ಈತದಪ್ಪ ತಂದೂರಿ ಐಕ್ ಪೊಯ್ಯ ಎಂಕು ಕಮ್ಮಿ ಪಾಡ್ಯ ಒಂಜಿ ನೈಸ್ ಬರ್ಪುನ ತೂಕ ಏನ್ ಟ್ರೈ ಮಾಡ್ತದ ಅನ್ನ ಅವು ಪುಡೈನ ಎಂಗಲ್ಲ ಇರ್ತದ ಅನ್ನ 6 ಮಣ ನಾನು ಮತ್ತೆ ಮಣ ನನಿ ಮುಕ್ಕೊಂದ್ ಜನ ಮತ್ತೆ ಈ ಕೋಡೆ ಪೋತಾರತ್ತ ಅವು ತೂಲಿ ತಂದು ಪೂರ ಪುಡೋದು ಹೋಗ್ತದೆ ಅಪ್ಪಾಗ ಅರೆಗ್ಲ ಬೇಜಾರು ಎಂಗು ಸಲ ಬಂತಿರ ತುಜೆ ತಗೋದು ಅವ್ರು ಒಂದ ಮಾರ ತಂದೂರಿ ಪುಡ ದುಂಬು ಆಯ ಕಟ್ಟನಾಗ ಕೋರಿಲ ಮೀನು ಕ್ರಮ ಕೋರಿ ಮೀನು ಕಲ್ಲಿ ಅವು ಒಂಜಿ ಮಲ್ತ ದಿಯರ್ ಎತ್ತು ಒಂಜಿ ಇತ್ತು ಮಸ್ತ್ ಮಲ್ಪನ ಅವು ಮಲ್ತದ ಎದುರು ಬಳಸರ ಉಂಟು ಅವು ಬಳಸ ದೀಪಿ ಈ ಆವೆ ಬೇಲೆ ದುಂಬು ಊರ ಬೇಲೆಗೆ ಜನ ಏರಣ್ಣ ಪಿದೆದಾಗ ಅಗಳು ಬತ್ತು ಬೇಲೆ ಪೂರ ಮಲ್ತದು ಪೂರ ಮಲ್ತು ಬೈಯನಾಗ ಆ ಕೋರಿ ಮೀನು ಕಲಿ ಪರ್ದ್ ಆಗ್ಲಿ ಕಾಸು ಕೊರ್ರೆ ದುಂಬು ಇದೇ ಬೇತಗೋಡಿ ಆವ್ಯಾನ ಎಂಗು ಆಡಿ ಹೋಗ್ತೀನಿ ಅಕುಲು ಆವ್ಯಾನ ಅಕ್ಲು ಇಡೆ ಬರ್ತೀನಿ ಅವು ಉಂದತ್ತು ಸಂಬಳಗತ್ತು ಉಂದತ್ತು ಖಾಲಿ ಹೋದು ಹೆಲ್ಪ್ ಅವನ್ನ ಅವಳು ಹೋದು ಬೇಲ ಮಲ್ಪ 3 ಬೇಲ ಮಲ್ಪ ಆವೆಲ್ಲ ಬೈಯನಾಗ ಕಲಿ ಪರ್ಪಿ ಕೋರಿ ತಿಂಪಿ ಆತೆ ಬೇಲೆ ಅವು ಒಂಜಿ ಕ್ರಮ ದುಂಬುದ ಐ ಮನ್ಪುನಾರಿ ಇರೆಗ್ ವಾರಿತಿದ ಕ್ರಮ ಉಂಡ ಐಕ್ ಎಂಕ್ಲ ಕ್ರಮ ಉಂಡು ಎಂಕ್ಲೆಗ್ ಆಯ್ತ ಕಾಂಡೆಯನ್ ಒಂಜಿ ಮುಂಡಸ್ ಕಟ್ಟೊಂದು ಆವೆದ ಗುರಿಕೆ ಜತ್ತೆಡ ಆ ಕಣಕ್ ಪಾಡ್ಯ ಬಯ್ಯ ಮುಟ ಆಯ್ತ ಐತೊಟ್ಟಿಗೆ ಬಯ್ಯ ಮುಟ ತೂಪಾಡ್ನ ಕಾಂಡೆ ಅನ್ನ ಬಯ್ಯಡ ಅಂಜಿ 6 ಗಂಟೆ ತೂಪಾಡುವ ತೂಪಾಡ್ದ ಬಕ್ಕ ಎಂಕ್ಲೆಗ್ ನೀರ್ ಪುರ ಇಜ್ಜಿ ಎಂಕುಲ ಆಯ್ತೊಟ್ಟಿಗೆ ಉಲ್ಲ ಆವೆದೊಟ್ಟು ಬೇಯ್ನಾಗ ಎಂಕುಲ್ಲ ಉಲ್ಲ ಪಂಪಿನ ಒಂಜಿ ಉದ್ದೇಶ ಎಂಕ್ಲೆ ಮೀಯರ ಹೆಚ್ಚಿ ಐತೊಟ್ಟಿಗಲ ಒಂಜಿ ದಿನ ರಾತ್ರಿ ಫುಲ್ಲು ಕೈಪೋಡು ಒಂಜಿ 6 ಗಂಟೆ ತೂಪಾಡ್ನ 16 ಗಂಟೆ ಮುಟ ತೂಪಿದಾಯದೆ ಮಲ್ಪು ಅಯ್ತೊಕ್ಕ ಆಯ್ತ ಲಾಯ್ ಕೊರ್ಪಿಂತು ಅಯ್ತೊಕ್ಕ ಕಾಂಡೆ ಅನ್ನಗ ಉಂಡು ಅಯ್ತೊಕ್ಕ ಕಾಂಡೆ ನಿಮಿಯದ ಎಂಕುಲ ಅವು ಆ ಕ್ರಮ ಇತ್ತರ ಉಂಡು ಮಾತಗೋಡಿ ಇಲ್ಲ ಉಂಡು ಮಲ್ಪೆ ಎಂಕುಲ ಐತೊಟ್ಟು ಉಲ್ಲ ಆ ಕರಬೇನಾಗ ಎಂಕುಲ ನಿಕಲೊಟ್ಟು ಉಲ್ಲ ಪಂಪಿ ನಂಬಿಕೆ ದುಮ್ಮನಾಗ ನಂಜಿ ನಂಬಿಕೆ ಅಪಗಣಿತೆ ತುಯರ ಬರ್ಪುನಕ್ಲು ಕರ ತೂನಾಗ ದಯದು ಸಡನ್ ಕೂಡ ಬತ್ತುಂಡಲ್ಲ ಅವು ದಾರ ಮನ್ಪೆ ಗೊತ್ತಂದೆ ಇತ್ತೆ ಸಡನ್ ಏರನ್ನ ಬತ್ತೇರೆ ಮನ್ಕ ಗೊತ್ತು ಪೂಜೆ ಬತ್ತೇರೆ ಮನ್ಕ ಬನ್ನಗ ದಾದ ಮಲ್ಪಡು ಬಣ್ಣ ಒಂಜಿ ಕರ ಅಂದೆತ್ತುದು ಐಕ್ ಕೊರೋಡು ನಮ್ಮ ಅವ ನಿಕುಲ್ ಆ ಬೇರೆ ಸೇರಿ ಅಡಂದೆ ಲೆಕ್ಕ ಆಕ್ಚುಲಿ ಅನ್ನ ಒಂದಿನ ಮನೆಯಲ್ಲಿ ಪೋನಾಗ ಒಂಜಿ ಬೈಕ್ ದಿನಾಗ ಒಂಜಿ ಕೋಡಿ ನಿರಲು ಕೊಂದಿದೀಯ ಅಲ್ಪ ಆವೆ ಕಟ್ಟೋ ಒಂದಿತ್ತೀಯ ಅಪ್ಪ ಅಕ್ಳು ಮಸ್ತು ನೆರಿಯದೆ ಹೆಂಗ್ ಯಾಕ್ಲೆ ಗೊತ್ತು ಜಿ ಅನ್ನ ಕರ ಮಲ್ಪಣೆ ಅಕ್ಳು ನೆರಿಯದೆ ಹೆಂಗ್ ಯಾಂದದ ಮತ್ತೆ ಸೀದ ಪೋಯ ಒಂಜಿ ಕರ ಅಂದೆತ್ತೆ ಆವೆಗ್ ದಿಯೆ ಕೈ ಮುಗಿಯೆ ಸೀದ ಪೋಯ ಮಹಿಳೆಯರು ಬೆರಗಿನ ಸಿರಿಸೊಬಗು ಶಿಲ್ಪದಂತೆ ಕೆತ್ತಲಾದ ಅದ್ಭುತ ಕಲಾತ್ಮಕತೆಯನ್ನು ಹೊಂದಿರುವಳು. ಮೋಡಿ ಮಾಡುವ ಕಣ್ಣುಗಳ ನೆರಳಿನಲ್ಲಿ ಆಶ್ಚರ್ಯಗೊಳಿಸುವ ಚಿನ್ನದ ಅರಮನೆಯ ಆಭರಣ ಅಲಂಕಾರಗಳು, ಪವಾಡಗಳನ್ನು ಸಮರ್ಪಿಸಿ ಬ್ರಹ್ಮಾಂಡದ ಅಂದವನ್ನು ನೀಡುವ ಚಿನ್ನ ಆಭರಣಗಳ ಮೆರವಣಿಗೆ, ಪ್ರಕೃತಿಯೊಂದಿಗೆ ಬೆರೆತಿರುವ
ಶಾಶ್ವತ ಜೀವನ ನದಿಯಾಗಿ ನಿಶಬ್ದಗಳಲ್ಲಿ ನೆಲೆಸಿರುವ ಚಿನ್ನಾಭರಣಗಳ ಆರಾಧನೆ. ಸೊಗಸಾದ ನೋಟದಲ್ಲಿ ಮಹಿಳೆಯರ ಮನಸ್ಸನ್ನು ಸೆಳೆಯುವ ಆಧುನಿಕ ಚಿನ್ನದ ಆಭರಣಗಳು. ಗುಣಮಟ್ಟದ ಚಿನ್ನದ ಆಭರಣಗಳನ್ನು ಧರಿಸುವುದರಿಂದ ಮಹಿಳೆಯರ ಹೆಮ್ಮೆಯನ್ನು ಪ್ರಶಂಸಿಸಲಾಗುತ್ತದೆ. ನಂಬಿಕೆಯವರ ಕೈಗಳಿಂದ ಪರಿಶುದ್ಧವಾದ ಬಂಗಾರ. ಸೂಪರ್ ಗೋಲ್ಡನ್ ಡೈಮಂಡ್ಸ್, ಕಲ್ಲಾಪು ಮತ್ತು ತೊಕ್ಕೋಟು. A unit from Super Group since 1985. ಗಂಚು ಗೊತ್ತು ಅವನು ಯಾರನ್ನ ಕರ ಮಾಡ್ಬಿಟ್ಟೆ ಹೊತ್ತು ಹೆಂಗು ನೆರಿಯ ಗೊತ್ತಾನ ಐಕನ್ನೇ ಬರ್ತೀನಿ ಅದು ನೆರ್ಪಿನ ಹೆಂಗುಲ್ಲ ನೆರುಪ ದುಂಬು ಇತ್ತೆ ಮಾತ್ರ ಮಾಡರ್ನ್ ಬರ್ತದೆ ಶೂಟಿಂಗ್ ಮಲ್ಪ ಬಿಡ್ಪ ಅವು ಇತ್ತು ದುಮ್ಮದ ಕಾಲದ ಗೊಬ್ಬರ ಮೋಡೆ ಬತ್ತು ಪೂರ ಸ್ವಲ್ಪ ಹೆಂಗ್ ಯಾರನ್ನ ಟ್ರೈನಿಂಗ್ ಕೊರ್ರೆ ಬೋಪೆ ಶಾಲೆಗೆ ಪೂರ ಜೋಕ್ಲಿಗೆ ಬಾರಿ ಇಂಟ್ರೆಸ್ಟ್ ಫಸ್ಟ್ ಮಾತ್ರ ಒಂಚ ನಾಲ್ಕ ಮಲ್ಪೆ ಬೊಕ್ಕ ಮಾತ್ರ ಏನನ್ನ ಪೋರೆ ಬಿಡ್ತೀವಿ ರವಾಡು ಸತ್ತಿ ಮಾಡ್ತೀರ CFL ಬೋಪ ಸಾರಥಿ ವಿದ್ಯಾಲಯ ಕೇಂದ್ರೀಯ ವಿದ್ಯಾಲಯ NIT ಬಾರಿ ಇಂಟ್ರೆಸ್ಟ್ ಈ ಸಮ್ಮರ್ ಕ್ಯಾಂಪ್ ಕೂಡ ಇತ್ತೆ ಪ್ರತಿಯೊಂದು ಕೋಟಿಲ್ಲ ಕರ ಮಲ್ಪುನ ಒಂಜಿ ಉಂಡು ಬಾರಿ ಇಂಟ್ರೆಸ್ಟ್ ಕೂಡ ಮಲ್ತೀನಿ ನಾವು ಪತಂ ಪರ ಅವು ಹೆಂಗ್ ಮಲ್ತೀರ ಓಕೆ ಇತೇರು ನಮ್ಮ ಸುಮಾರು ಜನ ಯೂಸ್ ಮಾಡ್ಪುನಿ ನೆತ್ತ ಸ್ಟೀಲ್ ದನೆ ಯೂಸ್ ಮಾಡ್ತೀವಿ ಸೊ ಈ ರಾಕ್ಲಿಗೆ ದಾದ ಸಜೆಸ್ಟ್ ಮಾಡ್ತಾರೆ ಸ್ಟೀಲ್ ಏಟ್ ಮಲ್ತಿ ಸತಿಗೆ ಇದಕ್ಕೆ ಸೀಕ್ ಸಂಕಟ ಮಸ್ತ್ ಈ ಡಾಕ್ಟರ್ ಅಂಕ್ಲೇಟ್ಲ ನೀರ್ ಬಂದಾಗ ಉಂದಲ್ಲ ಸೀಕ್ ಸಂಕಟ ಜಾಸ್ತಿ ಮತ್ತೆ ಕೋಡೆ ಜನ ಬತ್ತಿತ್ತು ಅವು ಎಲ್ಲೂ ಗೋಡಂಬಿ ಒಂಜಿ ಯೂನಿಟ್ ಮಣ್ಣದ ಕರೆಕ್ಟ್ ಪಾಡ್ದು ದುಮ್ನಾಣಿ ಪಾಡ್ದು ಮಣ್ಣದಾನಿ ಕಾಣೆ ಪರಟ್ಲೆ ಡಾಕ್ಟರ್ ಯಾಕೆ ಒಂಜಿ ಮಣ್ಣದ ಬಾಜನ ಮತ್ತೆ ಓದ್ತಿದ್ರು ಒಂದೊಂದೇ ಗ್ಲಾಸ್ ಬರ್ತದೆ ನೀರು ದಿನಾಲ ಹೆಂಗ ಪಾಡ್ದು ಕಪ್ಪು ಎಳ್ಳು ಗೋಡಂಬಿ ಹೆಂಗ್ ಪಾಡ್ದು ನೀರ್ ಬರಿಯ ಬರ್ತೇವೆ ಮೆಡಿಸಿನ್ ಮೆಡಿಸಿನ್ ಆಕ್ಚುಲಿ ನಮ್ಮ ಕೇರಳ ಸೈಡ್ ಪೊನ್ನ ಮಡ್ಡು ಥೆರಪಿ ಎಂದು ಬಂತ ಮಡ್ಡು ಥೆರಪಿ ಒಂದೇ ಮಡ್ಡು ಥೆರಪಿ ಈ ಮಣ್ಣನೇ ಇಡೀ ಮೇಲಿಗೆ ಪೂಜು చెప్పడం ఈ ఆవేద మన్ను జేడి మన్ను ఈ మన్నుని మట్టి తరపి మన్ను ఈ మన్ను కెసారు మలుపు ఇది మీకు పూజ చెప్పాడు అన్నాడు మట్టి తరపి మన్నుదే ఇತ್ತೆ యాక్చువల్లీ మాత కూడా ఇలా కరోనా వచ్చి ఒక మన్నుదే ఈ నుప్పాడు కజిపాడు ఒక కోడద కజిపు మీంద కజిపు నెట్ మల్తిన ರುಚಿ ಬೇತ ಇಟ್ಲ ಬರ ಇದ ನೆಕ್ಕದ ದಂಡ್ಲ ಗವರ್ನಮೆಂಟ್ ಇರ್ದು ಫೆಸಿಲಿಟೀಸ್ ಅತನ ಸಬ್ಸಿಡಿ ಅಂಚಪುರದ ದಂಡ್ಲ ತಿಕ್ಕೊಂಡೆ ಇಜ್ಜಿ ಪನ್ಪೇರು ಪೂರ ಕೊಡ್ಲ ಪನ್ಪೆ ಹೆಂಗ್ ಇದ ಮುಟ್ಟ ಯಾನು ದಾಲ ಒಯ್ಟ್ಲ ಈ ಕರಕ್ ಪನ್ನದೆ ಯಾನ್ ಪೋತೆ ಅಣ್ಣ ಒಯ್ಟ್ಲ ತಿಕ್ಕದಿಜಿ ಅವು ಕನ್ಲೆ ಉಂದು ಕನ್ಲೆ ಮಣ್ಣದ ಬಿಲ್ಲು ಕನ್ಲೆ ಮಣ್ಣದ ಬಿಲ್ಲು ಎಂಚ ಕನ್ಪಿ ನಮ್ಮ ಒಲಾ ಪೋದು ಕಂಡ್ರೋಡ್ ಮಣ್ಣದ ಗರ್ತದ ಆಯ್ತು ಬಿಲ್ಲು ಏರ್ ಕೊಡ್ತೀನಿ ಕನಕ ಓಲಾ ರೋಡ್ ಸೈಡ್ ಹತ್ತನ ಬೂರ್ದಿತ್ತಿನ ಏನ ನಮ್ಮ ಕರ್ತು ಕನ್ಪಿ ಆ ಕನಕದ ಬಿಲ್ಲು ಕೊರ್ಲೆ ಬಣ್ಣ ನಮ್ಮ ಬೈ ಇತ್ತ ಬಿಲ್ಲು ಬರ್ರೆ ಹಾಪುಂಡು ಕಂಡ್ರೋಡು ಬೈ ಹಾಪುಂಡು ಆ ಬೈ ಬೋಡು ಆ ಬೈ ಕನ್ನಗ ಆಯ್ತು ಬಿಲ್ಲು ಉರ್ತು ಕೊಡ್ತೀನಿ ನಮ್ಮ ಬಿಲ್ಲು ಕೊರ್ಲೆ ನಾನು ಹೊರ ಪೋದಿತ್ತೆ ಅಪ್ಪ ಆಯ್ತು ಬೈತ ಬಿಲ್ಲು ಕೊರ್ಲೆ ಕನಕದ ಬಿಲ್ಲು ಕೊರ್ಲೆ ಮಣ್ಣದ ಬಿಲ್ಲು ಕೊರ್ಲೆ ಅವು ನಮ್ಮಡ ಹೊರ್ತುಂಡು ಬಿಲ್ಲು ನಮ್ಮ ಹೊರ್ತು ಬೆಜ್ಜಿ ಪತಂ ಬರ್ನಾಗ ಅವು ತಿಕ್ಕುಜಿ ಅಪ್ಪ ನಮಗ್ ಫೆಸಿಲಿಟೀಸ್ ತಿಕ್ಕುಜಿ ಉಣ್ಣು ಅನ್ಪೇರು ನಮಗ್ ಕೈಕ್ ಓಲ ತಿಕ್ಕುಜಿ ಬಾಯ್ಡ್ ಮಾತ್ರ ಪಂಡ ಸುರ್ಬಾ ಕುಮ್ಮನಿ ಗಮ್ಮಾಂಡು ಆಯ್ತು ದಾಲಜ್ಜಿ ಬಾಯ್ಡ್ ಮಾತ್ರ ಏನ್ ಈತು ಕೊಟ್ಟಿ ಅಂದು ಆತು ಕೊಟ್ಟಿ ಅಂದು
ಬ್ಯಾಂಕ್ ಎಲ್ಲ ಅಂಚೆ ಎಂಗ್ಲೆ ತಿಕ್ಕೊಂಡು ಕೊರ್ಪೆ ಸೊಸೈಟಿ ಆಡು ತಿಕ್ಕುಜಿ ತಿಕ್ಕು ಪನ್ಪುನ್ ಪಂಡ್ರೆ ಮಾತ್ರ ಹೆಂಗ ಸತೀಶ ಬಂಡ ಈ ನನ್ನ ಈ ಕಾಲ ಮಲ್ಪಣಕ್ಕೆ ಉಳ್ಳೆ ಅಲ್ಪ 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 ಅನ್ನ ಈ ಮಣ್ಣು ತಿಕ್ಕುಜಿ ಐಕೆ ಯಾನ್ ಅನ್ಪಿಂದ ಬಂಡ ಈ ಗವರ್ಮೆಂಟ್ ಈ ಒಂಜಿ ಮಣ್ಣದ ಜಾಗ ಸರ್ವೆ ಮಾಡ್ತಿದೀಯೋ ದೆತ್ತು ದಿನ ಆಕ್ಲೆ ಕರ ತಕ್ಲಿಗೆ ಹಿಂದೆ ದಿನ ಈ ಮಣ್ಣು ಆಲ್ತು ಒಂಜಿ ದೆಪ್ಪೊಲಿ ಅದ ಕರ ಮಲ್ಪಣ ಇದು ನನ್ನ ಮಣ್ಣುಲ ತಿಕ್ಕುಚಿ ಓಳ್ ತಿಕ್ಕೊಂಡು ಏರ್ ದೆಪ್ಪರ ಬಿಡ್ತೀರಿ ಕಂಡೋಡು ಕಂಡ ಬೆಂದ್ರ ಎಪ್ಪುಂಡು ಎಂಗು ಮಣ್ಣು ದೆಪ್ಪುವ ಎಂಗು ಮಣ್ಣು ದೆತ್ತು ಕೂಡ ನಿಗುಪೂಡ ಹೆಣ್ಣು ಆ ಮಣ್ಣು ದೆತ್ತು ಕನ್ಪಿಲಕ ಒಂಜಿ ಸರ್ವೆ ಮಾಡ ಒಂಜಿ 10 ಎಕರೆ 20 ಎಕರೆ ನಮ್ ಅವೇನ್ ಐಗ ರಿಸರ್ವ್ ಮಲ್ತಿನ ಕರ ತಕ್ಲೆ ಮಣ್ಣು ಕೊನೆಯಾರ ತಿಕ್ಕೊಂಡು ಅಲ್ಪ ಅವೇನ್ ದೆತ್ತಿದಿನ ನಮಗ್ ಇಡೀ ನಮಗ್ ಇಡೀ ಕರ ಮಲ್ಪಣಕ್ಕೆ ಪೂರ ಉಪಕಾರ ಅವು ನಾನು 2-3 ಕೋಟಿ ಮೀಟಿಂಗ್ ಎಲ್ಲ ಪಂಡೆ ನೀವು ಮಲ್ಪಲೆ ಎಲ್ಲ ದುಮ್ಮು ಒಪ್ಪಿನಾಗ್ಲಿ ಏರ್ಲೆಜ್ಜೆ ನಮ್ಮದು ಪೋಪ ಪಂಡಲ ವೆರಿಟ್ ಸೈಡ್ ನಮಗೆ ಆರ್ಥಿಕ ಕಾಸು ಅವು ಕಂಡು ಕಾಸು ಬರೋಡು ಕಾಸು ಕೊಟ್ಟು ದೆತ್ತಿದೀವೋಡು ಬೇಲಿ ಪಾಡ್ದಿಯೋಡು ಉಪಕಾರ ಮತ್ತೆ ಕನಕಪುರ ಸಾಧಾರಣ ತಿಕ್ಕೊಂಡಿದ್ದೆ ಬೋಲ್ಲ ಮರ ಇಜ್ಜಿನ ದಿಪ್ಪುಡು ತಿಕ್ಕೊಂಡು ಈ ಮಣ್ಣು ಹಂಚತ್ತದ ಮಣ್ಣು ಇದೆ ಕಂಡದ ಅಡಿಟೇ ದಿಕ್ಕು ಪರಳಿ ಹಂಚಿದಿಕ್ಕು ಇಂಚಿ ಕಾಪು ಪಡುಬಿದ್ರೆ ಅಲ್ಪ ಬರೋ ತಿಕ್ಕೊಂಡು ಆ ಏರಿಯನು ಆ ಮಣ್ಣದ ಜೇಡಿ ಮಣ್ಣದ ಏರಿಯನು ಒಂಜಿ ಕಾಸು ಕೊಡ್ದು ಎತ್ತಿದ್ದು ಗುಣ್ಣ ನೆಕ್ಕಿಂದು ಕುಂಬಾರ ಮಲ್ಪನಕ್ಲೆ ಉಪಕಾರ ಬಾರಿ ಮಲ್ಲ ಉಪಕಾರ ಆಗ್ತದೆ ಕಾರ್ಯಕ್ರಮದ ಕಡೆಗೆ ನಮ್ಮ ಜನಕ್ಲಿಗೆ ಇರ್ದಾದ ಪಂಪರ್ ಕಡೆ ನಮಕ್ ಇತ್ತೆ ಈ ಕೊರೋನಾ ಬತ್ತಿ ಈ ಒಂದು ಆಸ್ಪತ್ರೆ ಜಾಸ್ತಿ ಜನ ಹೋಗಿಲ್ಲ ವೈಟ್ ಬೋಪಿನಿ ಅಲ್ಯೂಮಿನಿಯಂ ಸ್ಟೀಲ್ ಇನ್ನೇನೇ ಯೂಸ್ ಮಾಡ್ತು ಮಣ್ಣದ ಯೂಸ್ ಮಾಡ್ತಿಲ್ಲ ನಮಗ್ 100% ಈ ಸೀಕ್ ಸಂಕಟ ಗ್ಯಾರಂಟಿ ಕಮ್ಮಿ ಆಗ ಈ ಆಸ್ಪತ್ರೆ ಬೋಪಿನ ಪೂರ ಕಾಸು ಕಮ್ಮಿ ಆಪು ಈ ಮೂಲವತ್ತು ಈ ಮಣ್ಣದೇನು ಪತಂಪೋದು ಐಟ್ ಕಜಿಪು ನೀರ್ ಬರ್ಲೆ ಕಜಿಪು ಮಲ್ಪಲೆ ನುಪ್ಪು ಮಲ್ಪಲೆ ಆರೋಗ್ಯ 100% ದುಂಬದ ಲಕಾನೆ ಇತ್ತಂಗೊಂದು ಮರತ್ತೇನ ಇಂದು ಈ ಮಣ್ಣಡಿ ಚಾ ಮಲ್ಪಿರತ್ತೆ ಕೆಲವರು ಮಣ್ಣದ ಮಡಕಿಡಿ ಚಾ ಇಟ್ಕೊ ಅವೇನ್ ಚಾವ್ ಎಡ್ಡೆನಾ ಅದು ದಾದ ನಮ್ಮ ಒಂಜಿ ಟ್ರೆಂಡ್ ಅದು ಪೋತು ನಿತ್ತೆ ಮಣ್ಣದ ಮಡಕಿಡಿ ಚಾ ಪಂಡು ಒಂಜಿ ದಾದ ಐಟ್ ಚಾ ಮಲ್ಪುಡು ಅಂಡ ಮುತ್ತು ಕೊಣತೇನೆ ಕೊಣತೀರಿ ತೂಪ ಬಾರ್ದು ಅದೊಂದು ಟೇಸ್ಟ್ ಒಂಜಿ ಉಂಡು ಟೇಸ್ಟ್ ಉಂಡು ಈ ತಂದೂರಿ ಮಲ್ತಿಲ್ಲ ತಂದೂರಿ ಚಾ ಅಂದೆ ಮಲ್ಪಿನಿ ಗೆಂಡೋ ಈ ಕಾರಣ ಗೆಂಡೋ ಬಾರ್ದು ದಿಪ್ಪಿನಿ ಚಾ ಅಂದೆ ತೈಕ್ ಮೈತದು ಪರ್ಪಿನಿ ಆ ಒಂಜಿ ಟೇಸ್ಟ್ ಒಂಜಿ ಚೂರು ಮಗೊಂಜಿ ಮನಸ್ಸಿಗೆ ಒಂಜಿ ಯಾ ಮಣ್ಣು ರೇಟ್ ಬರಿಯ ಸ್ಟೀಲ್ ರೇಟ್ ಆಗ್ತದ ಮಣ್ಣು ರೇಟ್ ಬರಿಯ ಧನ್ಯವಾದ ಸರ್ ಈತು ಪೊರ್ತು ಪೊರ್ಲುಡೆ ಒಂಜಿ ಮಾಹಿತಿನ ಕೊರ್ನಿಕ್ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು
ಗೊತ್ತುಂಡತ ವೀಕ್ಷಕರೇ, ಇನ್ನು ನಮ್ಮ ಏನಿತ್ತ ಕುಂಬಾರನ ಬದುಕು ಬವಣೆಗಳು ಕಾರ್ಯಕ್ರಮಕ್ಕೆ ನಾನು ಈ ಕಾರ್ಯಕ್ರಮ ಇಡೆಗೆ ಮುಗಿತೊಂದಿಲ್ಲೆ. ನನೈನಾತ್ ಒಂಜಿ ಗೆಸ್ಟ್ ನೊಟ್ಟುಗು ನನೈನಾತ್ ಎಡ್ಡೆಡ್ಡೆ ವಿಚಾರ ನಿಕ್ಲೆಗೆ ತೆರಿಪಾಯರೆ ನನೊಂಜಿ ಎಪಿಸೋಡ್ ಬರ್ಪೆ ಆತ್ನೇಟ ನಿಕಲ್ ತೂ ಒಂದು V4 ನ್ಯೂಸ್.
ಬೆಳಕಿನ ಸಿರಿಸೊಬಗು, ಶಿಲ್ಪದಂತೆ ಕೆತ್ತಲಾದ ಅದ್ಭುತ ಕಲಾತ್ಮಕತೆಯನ್ನು ಹೊಂದಿರುವಳು. ಮೋಡಿ ಮಾಡುವ ಕಣ್ಣುಗಳ ನೆರಳಿನಲ್ಲಿ ಆಶ್ಚರ್ಯಗೊಳಿಸುವ ಚಿನ್ನದ ಅರಮನೆಯ ಆಭರಣ ಅಲಂಕಾರಗಳು, ಪವಾಡಗಳನ್ನು ಸಮರ್ಪಿಸಿ ಬ್ರಹ್ಮಾಂಡದ ಅಂದವನ್ನು ನೀಡುವ ಚಿನ್ನ ಆಭರಣಗಳ ಮೆರವಣಿಗೆ, ಪ್ರಕೃತಿಯೊಂದಿಗೆ ಬೆರೆತಿರುವ ಶಾಶ್ವತ ಜೀವನ ನದಿಯಾಗಿ ನಿಶಬ್ದಗಳಲ್ಲಿ ನೆಲೆಸಿರುವ ಚಿನ್ನಾಭರಣಗಳ ಆರಾಧನೆ, ಸೊಗಸಾದ ನೋಟದಲ್ಲಿ ಮಹಿಳೆಯರ ಮನಸ್ಸನ್ನು ಸೆಳೆಯುವ ಆಧುನಿಕ ಚಿನ್ನದ ಆಭರಣಗಳು. ಗುಣಮಟ್ಟದ ಚಿನ್ನದ ಆಭರಣಗಳನ್ನು ಧರಿಸುವುದರಿಂದ ಮಹಿಳೆಯರ ಹೆಮ್ಮೆಯನ್ನು ಪ್ರಶಂಸಿಸಲಾಗುತ್ತದೆ. ನಂಬಿಕೆಯವರ ಕೈಗಳಿಂದ ಪರಿಶುದ್ಧವಾದ ಬಂಗಾರ. ಸೂಪರ್ ಗೋಲ್ಡನ್ ಡೈಮಂಡ್ಸ್, ಕಲ್ಲಾಪು ಮತ್ತು ತೊಕ್ಕೋಟು, a unit from Super Group since 1985.